ಹಾಯ್ ಹಲೋ ನಮಸ್ತೆ ವೆಲ್ಕಮ್ ಟು ಒನ್ ಆಫ್ ದಿ ಪ್ರೊಫೆಷನಲ್ ತುಳು ಯೂಟ್ಯೂಬ್ ಚಾನೆಲ್ ನಮ್ಮ ಕೊಡ್ಲ ತುಳು ಕಾಸ್ಟ್ ಲಾಗ್ ಇನಿತ ಲಾಗ್ ನಮ್ಮ ಒಂದು ಹಾರರ್ ಸ್ಟೋರಿ ತುಯರುಲ್ಲ ಅವು ಒಲ್ಪದ ಪಂಡ ರಾಜಸ್ಥಾನದ ಮೆಹಂದಿಪುರ ಬಾಲಾಜಿ ಮಂದಿರ ಮುಲ್ಪದ ವಿಡಿಯೋಸ್ ನಾನು ಪಾಡುವೆ ವಿಡಿಯೋ ಸ್ಟಾರ್ಟ್ ಮಲ್ಪರ್ದುಂಬು ಏರ್ ಮತ್ತೆ ನಮ್ಮ ವಿಡಿಯೋಗೆ ಲೈಕ್ ಮಲ್ಜರ ಫಸ್ಟ್ ಲೈಕ್ ಮಲ್ಪಲೆ ಅಂಚೆ ನಮ್ಮ ಚಾನೆಲ್ ಏರ್ ಮತ್ತೆ ಸಬ್ಸ್ಕ್ರೈಬ್ ಮಲ್ಜರ ಫಸ್ಟ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚೆ ಸೈಡ್ ಪ್ರಿಂಟ್ ಬೆಲ್ ಬಟನ್ ಉಂಟು ಅವನಂಜು ಮರೆ ಬಂದೆ ಪ್ರೆಸ್ ಮಲ್ಪಲೆ ದಯಪ ನೆಕ್ಸ್ಟ್ ಲಾಗ್ ಪರ ನಿಕ್ಲೆ ಫಸ್ಟ್ ನೋಟಿಫಿಕೇಶನ್ ತಿಕ್ಕುನು ಅಪ್ಪಗ ನಿನಿತ ಲಾಗ್ ಸ್ಟಾರ್ಟ್ ಮಲ್ಪುಗ ಫಸ್ಟ್ ಗೊಂಜು ವಿಡಿಯೋಸ್ ತುಲ್ದ जय माता दी। ವಿಡಿಯೋ ತುಯರತ ಇಂದು ನಮ್ಮ ಬಾಲಾಜಿ ಮಂದಿರ ರಾಜಸ್ಥಾನ ಉಡುಪುನ ಈ ಟೆಂಪಲ್ ಇಂಡಿಯಾ ಉಡುಪುನ ಮೋಸ್ಟ್ 10 ಹಾರರ್ ಟೆಂಪಲ್ ಒಂಜಾಯ್ನ ಈ ಟೆಂಪಲ್ ಬಾಲಾಜಿ ಮಂದಿರ ಮುಲ್ಪ ಭೂತ ಪ್ರೇತ ಆತ್ಮ ದಾದೆತ್ತಿನೆಲ್ಲ ಬಿಡ್ಪೋರು ಮುಲ್ಪ ಸಾವಿರಾರು ಜನ ಮುಲ್ಪ ಬರ್ಪೇರು ಈ ದೇವಸ್ಥಾನಡ್ 4 ಗಂಟೆಗೊರ ಪೂಜಾ ಒಂದುಪುಂಡು ಈ ಟೆಂಪಲ್ ಜೈಪುರಡುಂಡು ಜೈಪುರ ರಾಜಸ್ಥಾನ ಅಲ್ಪರ್ದು ಒಂಚೂರು ಪೋನಾಗ ಈ ಟೆಂಪಲ್ ತಿಕ್ಕುಂಡು ಈ ಟೆಂಪಲ್ಡ್ ಅರ್ಚನೆ ಗಂಟೆ ಶಬ್ದ ಅವಡ ದಾಲಕೇನುಜಿ ನಮಕ್ಕೇನು ಬೊಬ್ಬೆ ಕಿರುಚಾಟ ಅರಚಾಟ ಅಂದುವೇಕೇನು ದಯಪಂಡ ಮುಲ್ಪ ಸಾವಿರಾರು ಜನ ಭೂತ ಪ್ರೇತ ಪತ್ತಿನ ಆತ್ಮ ಇತ್ತಿನಗಳು ಇಡೆ ಬರಂದು ಪೋಯ್ರು ನನಂಜು ವಿಡಿಯೋ ತುಕ್ಕ ಒಂಜಿ ಎಲ್ಲಿ ಕ್ಲಿಪ್ಸ್ ಈ ರಾಜಸ್ಥಾನ ಮೆಹಂದಿಪುರ ಬಾಲಾಜಿ ಮಂದಿರಡ್ ಮೂಜಿ ದೇವೇರ್ನ ವಿಗ್ರಹ ಉಂಡು ಒಂಜಿ ಹನುಮಾನ್ ನನೊಂಜಿ ಪ್ರೇತರಾಜ್ ನನೊಂಜಿ ಭೈರವ ಮೂರ್ತಿ ಪಂದ ಈ ಟೆಂಪಲ್ಡ್ ನನೊಂಜಿ ರೂಲ್ಸ್ ಉಂಡು ದಾದ ಪನ್ನಗ ಈ ಟೆಂಪಲ್ ಇರ್ದು ಪಿದೈ ಪೋಯ್ ಬಕ್ಕ ಪಿರ ತಿರ್ಗದ ಈ ಟೆಂಪಲ್ಗ್ ತುಯರ ಬಲ್ಲಿ ಸೀದ ರಿಟರ್ನ್ ಪೋಡು ಅಂಚೆನ ಅಲ್ಪರ್ದು ಒಂಜಿ ಎಲ್ಲೆ ವಸ್ತುಲ ಕೊನೆರೆಜ್ಜಿ ಒಂಜಿ ಎಲ್ಲೆ ಸೂಜಿ ಅವಡ್ ಅಲ್ಪರ್ದು ಪತೊಂದು ಪೋಪಿಲೆಕ್ಕ ಇಜ್ಜಿ ಅವಲ್ಪ ಪುರೋಹಿತರು ನಮಕ್ ಪನ್ಪೇರು ಅಂಚಿಡ್ ಭೂತ ಪ್ರೇತ ಪತ್ತಿನ ಸಾವಿರಾರು ಜನ ಅಲ್ಪ ನಮಕ್ ತುಯರ ತಿಕ್ಕುವೇರು ಒಂಜಿ ಮೋಸ್ಟ್ ವಾಂಟೆಡ್ ಹಾರರ್ ಟೆಂಪಲ್ ಪನೊಲಿ ಇಂಡಿಡುಪ್ಪಿನ 10 ಟೆಂಪಲ್ ಒಂಜೈನ ರಾಜಸ್ಥಾನದ ಮೆಹಂದಿಪುರ ಬಾಲಾಜಿ ಟೆಂಪಲ್ ನನಂಜಿ ಕ್ಲಿಪ್ಸ್ ತೂದ್ ಬರ್ಕ ಮುಲ್ಪ ಮಾತಿರ್ಲ ಹನುಮಾನ್ ಚಾಲಿಸ್ ಪನೊಂದು ಎಪ್ಪುವೆರು ದಾಯಪಂಡ ಮುಲ್ಪ ಹನುಮಾನ್ ಟೆಂಪಲ್ ಹನುಮಾನ್ನ ಒಂಜಿ ವಿಗ್ರಹ ಉಂಡು ಹನುಮಾನ್ ವಿಗ್ರಹ ದಾಯಪಂಡಗ ಭೂತ ಪ್ರೇತಗ್ ಬುಡ್ಪವನ ಒಂಜಿ ಶಕ್ತಿ ಉಪ್ಪುನು ಆ ಹನುಮಾನ್ ದೇವರಿಗೆ ಅಂಚಾದ ಮುಲ್ಪ ಹನುಮಾನ್ನ 2 ಮೂರ್ತಿ ಉಂಡು ಪುರೈತಿರ್ದಾದ ಮಲ್ಪುವೆರ್ ಪನ್ನಗ ಬೆತ್ತಡ ಹಾಕದು ಆ ಭೂತ ಪ್ರೇತ ಪತ್ತಿನ ಕ್ಲಿಂ ಬುಡ್ಪೋವೆರು ನನೊಂಜಿ ಕ್ಲಿಪ್ಸ್ ತುದ್ ಬರ್ಕ
ಈ ಟೆಂಪಲ್ಡ್ 4 ಕೋಣೆ ಉಂಡು. ರಡ್ಡೇಟ್ ಹನುಮಾನ್ನ ವಿಗ್ರಹ ಉಂಡು, ಅಂಚನೆ ರಡ್ಡೇಟ್ ಭಗವಾನ್ ಭೈರವ ಸ್ವಾಮಿನ ವಿಗ್ರಹ ಉಂಡು. ಈ ದೇವಸ್ಥಾನದ ಲಾಸ್ಟ್ ಡುಪ್ಪುನ ಹಾಲ್ಗ್ ಏರೆಗ್ಲ ಪರ್ಮಿಷನ್ ಇಜ್ಜಿ ದಯಪಂಡ ಅಲ್ಪ ನೆಗೆಟಿವ್ ವೈಬ್ಸ್ ಉಂಡು. ಭೂತ ಪ್ರೇತ ಪತ್ತಿನ ಆತ್ಮದ ವೈಬ್ಸ್ ಮತ್ತ ಅಲ್ಪ ಆ ಹಾಲ್ಡ್ ಉಂಡು. ಅಂಚಾದ್ ಆ ಹಾಲ್ಗ್ ಏರ್ಲ ಪರ್ಮಿಷನ್ ಇಜ್ಜಿ. ಓಕೆ, ಇಂದು ಈತ್ ಮೆಹಂದಿಪುರ ಬಾಲಾಜಿ ರಾಜಸ್ಥಾನದ ಸ್ಟೋರೀಸ್ ಹಾರರ್ ಟೆಂಪಲ್ ಪನೊಲಿ ಇಂದೇನೊಂಜಿ ಇನ್ನಿತ ವಿಡಿಯೋ ನಾನು ಇಡೆಗೆ ಏನ್ ಮಲ್ತೊಂದುಲ್ಲ. ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುವೆ ಏರ್ ಮತ್ತೆ ನಮ್ಮ ವಿಡಿಯೋಗೆ ಲೈಕ್ ಮಲ್ಜರ ಫಸ್ಟ್ ಲೈಕ್ ಮಲ್ಪ್ಲೆ, ಅಂಚೆ ನಮ್ಮ ಚಾನೆಲ್ ಏರ್ ಮತ್ತೆ ಸಬ್ಸ್ಕ್ರೈಬ್ ಮಲ್ಜರ ಫಸ್ಟ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಅಂಚೆ ಸೈಡ್ ಪುನೊಂಜಿ ಬೆಲ್ ಬಟನ್ ಉಂಡು ಅವನೊಂಜಿ ಬಾರಿ ಪಂದೆ ಪ್ರೆಸ್ ಮಲ್ಪ್ಲೆ. ದಯಪ ನೆಕ್ಸ್ಟ್ ವ್ಲಾಗ್ ಪರ ನನಗೆ ಫಸ್ಟ್ ನೋಟಿಫಿಕೇಶನ್ ತಿಕ್ಕೊಂಡು ಅಪ್ಪಗೆ ನಿಂತ ಲಾಗ್ ಇಡೆಗೆ ಏನ್ ಮಲ್ತೊಂದುಲ್ಲ. ಓಕೆ, ಬಾಯ್.